Hi everyone. Today let's learn different ways of using a word. ಒಂದೇ ಪದವನ್ನು ಬಳಸುವ ಬೇರೆ ಬೇರೆ ರೀತಿಗಳನ್ನು ಈಗ ಕಲಿಯೋಣ. ಸಂಶಯ ಡೌಟ್. ಸಂಶಯ ಪಟ್ಟನು. He doubted. ಸಂಶಯವಾಯಿತು. Doubted. ಸಂಶಯವಿಲ್ಲ. No doubt. ಧೈರ್ಯ ಕರೇಜ್. ಧೈರ್ಯದಿಂದಿರು. ಬಿ ಕರೇಜಿಯಸ್. ಧೈರ್ಯ ತಂದುಕೊಳ್ಳು. ಟೇಕ್ ಕರೇಜ್. ಧೈರ್ಯವಿಲ್ಲ. ನೋ ಕರೇಜ್. ವಿಶ್ರಾಂತಿ ರೆಸ್ಟ್. ವಿಶ್ರಾಂತಿ ಪಡೆ ಆರ್ ವಿಶ್ರಾಂತಿ ತೆಗೆದುಕೋ. ಟೇಕ್ ರೆಸ್ಟ್. ವಿಶ್ರಾಂತಿಸು. ಆಲ್ಸೋ ಟೇಕ್ ರೆಸ್ಟ್. ವಿಶ್ರಾಂತಿ ಇಲ್ಲ. ನೋ ರೆಸ್ಟ್. ಹುಡುಕು ಸರ್ಚ್. ಹುಡುಕುತ್ತಾ. ಸರ್ಚಿಂಗ್. ಹುಡುಕುತ್ತಿದ್ದನು. ಹಿ ವಾಸ್ ಸರ್ಚಿಂಗ್. ಹುಡುಕಿದನು. ಸರ್ಚ್ಡ್. ಗಮನ ಅಟೆನ್ಷನ್. ಗಮನಿಸಿದ. ಅಬ್ಸರ್ವ್ಡ್. ಗಮನವಿಲ್ಲ. ನೋ ಅಟೆನ್ಷನ್. ಗಮನ ಕೊಡಲಿಲ್ಲ. ಡಿಂಟ್ ಪೇ ಅಟೆನ್ಷನ್. ಗಮನ ಹರಿಸು. ಪೇ ಅಟೆನ್ಷನ್. That's all for today, friends. Thank you.